ಹಾಯ್ ಮಾತಿರಿಗ್ಲ ಇತ್ತೆಂಕುಲು ಗುಜರಾತ್ದ ವಿಲ್ಲಿ ಮೋರ್ಡ್ ಉಪ್ಪುನಂಚಿಂದ ಸೋಮನಾಥ್ ದೇವಸ್ಥಾನಗೂ ಪೋವೊಂದುಲ್ಲ. ಲಕ್ಕಿ ಉಲ್ಲೆ, ಲಕ್ಕಿನ ಅಣ್ಣೆ ಉಲ್ಲೆ, ಲಕ್ಕಿನ ಮಾಮಿ ಉಲ್ಲೆ, ಲಕ್ಕಿನ ಒಲ್ಲೆ ಪ್ರೇರಿತ್ನಲ ಉಂದೆತೆ ಪ್ರೇರಿತ್ನ ಮಾತೆರಣಿಕಲ್ ಉಂದೆತೆ ಸ್ಕೂಲ್ ಲಕ್ಷಿನ ಪಪ್ಪನ ಸ್ಕೂಲ್ ತುಲೆ ಲಕ್ಕಿನ ಮಾಮಿನ ಸ್ಕೂಲ್ ಸ್ಕೂಲ್ ಎಲ್ಲ ಮಗನ ಪ್ರೇರಿತ ಸ್ಕೂಲ್ ಹಾಯ್ ಮಾತೆರಿಗ್ಲ ಇನಿ ಇಂಕುಲು ಸೋಮನಾಥ್ ಮಂದಿರ್ಗೆ ಬೈದ ಗುಜರಾತ್ದ ವಿಲ್ಲಿ ಮೋರ್ಡ್ ಉಪ್ಪುನಂಚಿಂದ ಸೋಮನಾಥ್ ಮಂದಿರ್ಗೆ ಬೈದ.
ಎಂಕುಲು ಸೋಮನಾಥ್ ಮಂದಿರ್ಗೆ ಬೈದ ಅಂಚ ದೇವಸ್ಥಾನಕ್ಕೆ ಪೂರ ಉಲಾಯ್ಪೋದು ದರ್ಶನ ಮಲ್ತ ಬತ್ತ ದೇವಿನ ಬಕ್ಕ ಮೂಲು ಉಪ್ಪುನ ಪಂಡ ಈಶ್ವರ ದೇವಿಯರು ಸೋಮನಾಥ್ ಪಂಡ ದೇವಿ ಪಿರೋಡು ಗಂಗಾದೇವಿ ಶಿವಲಿಂಗದ ಪಿರೋಡು ಒಂಜಿ ದೇವಿ ಅವು ಗಂಗೆಗೆ ಅಂಚ ಪೂರ ದರ್ಶನ ಪೂರ ಮಲ್ತ ಬತ್ತ ದರ್ಶನ ಪೂರ ಶೋ ಕಾಂಡ್ ಅಂಚ ನೆಟ್ಟಿನ ಕೈತಲ್ಲಿ ನೆಕ್ಕೆ ಟಚ್ ಆದ್ ಪಾರ್ಕ್ ಉಂಡು ಅಂಚ ಲಕ್ಷ ಗೊಬ್ಬರ ಬೋದಿ ಪಾರ್ಕ್ಗೆ ಅಂಚ ಎಂಕುಲು ಮುಲ್ಕುಲೋ ಅಂದ ಸಮೋಸ ಸಮೋಸ ಪ್ಯಾಟಿಸ್ ಒಂದು ಮೆತ್ತದ ನಮ್ಮ ಉದ್ದ ಗೋಲ್ ನಮ್ಮ ಊರದ ಗೋಲಿ ಪಜಲಕ ಒಂದು ಮುಲ್ತ ಪೆಟ್ಟಿಸ್ ಲಕ್ಷ ಗೊಬ್ಬದ ಬತ್ತದ ಸಾಕಾದ ಕುಲ್ದೇರು ಲಕ್ಷ ಸಾಕಾದ ಸಮೋಸ ದಿನಿಯರು ಲೇಟ್